ಪೋಯಿ ಪನಗೆ ಎಲ್ಲಿ ಪುನಗೆ ಎಂಚ ಇಲ್ಲು ಪೂರ ಕಟ್ಟೊಂದಿತ್ತ ಅಂದು ತೂಕಗ ಇಸ್ಲೇವಂಡ ಒಂದು ಚೈಲ್ಡ್ಹುಡ್ ಮೆಮರಿ ನೆನಪು ಮಲ್ಪಗಂದು ಪೂರ ಮುಳು ರೆಡಿ ಮಲ್ತಿತ್ತೆ ತುಲೆ 4 ಅಮ್ಮ ಬೊಕ್ಕ ಒಯ್ ತುಲೆ ಇನ್ಸೈಡ್ಲ ಅಂತ ಕೊನತೀತೆ ಅಂಚ ನಮ್ಮ ಮಗೆಲ್ಲ ಬತ್ತೆ ಆಗ್ಲ ಭಾರಿ ಖುಷಿ ಅಂಡ್ ಏನು ಮಂಡ ದುಂಬು ಎಂಚೆ ಇಲ್ಲು ಪೂರ ಕಟ್ಟೊಂದಿತ್ತ ತೂಕ ಅಂದು ಇದೊಂತ ಪಡ್ತಾನೆ ಪುಚ್ಚಿ ಬರ್ಪೋಲು ಅಂಚೆಂಗ್ಲ ನಾಯಿನ ಬುಡ್ತುಜ್ಜಿತ್ತೆ ನಾಯಿ ಬುಂಡ ಅಲ್ಲ ಬರ್ಪೊಲಿತ್ತೆ ಏನ ಮಗ ಕೊಂಚ ಭಾರಿ ಖುಷಿ ಆಯ್ತು ಪೋಯಿ ಇಂದು ನಾನು ಅಪ್ಪಡ ಪಣಂದಿಲ್ಲ ವೀಡಿಯೋ ಅನ್ಪ್ಲೆಂಗ್ಲು ಇಲ್ಲಿ ಕಟ್ಟು ಬಾ ಮಂಡದು ತುಲ್ಲಿ ಗೊತ್ತಂತೆ ಕಮ್ಮ ಪೂರ ಪೆರೆಸಿದ್ದು ರೆಡಿ ಮಲ್ತಿತ್ತೆ ದುಂಪುರಂಚಿನ ತಿಕ್ಕಸ್ ಪೂರ ಕೊನಪುನ ಕುಸತಿಚ್ಚಿ ಮಂಡೆ ಇಲ್ಲಡೆ ಬೇಗ ಬೇಗ ಗೊಬ್ಬರಿಯಾ പേജിന്റെ കല്ല് പോടാ ಹಾತಿರ್ಲಿಯ ಅರೆ ಕಾಕಿರುಂದಿ ನಿಕ್ಲೆಯಲ್ಲಿ ಪಿಂಚ ಗೊಬ್ಬ ಇಂತಾರ ಅನ್ಕೆಂತ ಅಂದ್ಗ ಇಸ್ಪಾತೇರು ನನ್ನ ಜೀಜನ ನಾಲ್ಕು ಅಮ್ಮ ಬಿಡು ಸತ್ತಾಗಿ ಉಂಡಾಯ್ತು ಹೀಗೆ ಹೊಡತ್ತು ಬಾಬುಗಿಲ್ಲವ ಗೊಬ್ಬರ ಮತ್ತೊಂದು cross on ಹೊಡ್ಗ್ಯಾಂಡ ಇಲ್ಲಡು ಕುಲ್ಲೋನ ಇಲ್ಲಡು ಕುಲ್ಲೋವನ ನಾನೇ ಈ ಮೂಲೆ ಕುಲ್ಲೋಡು ಈ ಬುಲಿಪೋತ ರಾತ್ರಿ ರಾತ್ರಿ ಬುಲಿಪೋತ ಈ ಮೂಲೆ ಕುಲ್ಲೋಡು ನಾನೇ ಕುಲ್ಲು ಜಾ ಯಾಂದೈ ಯಾಂದಿ ಈ ಪೋಡ್ಗೆ ಅಂತ ಉಂಟು ಪೋಡ್ಗೆ ಅಂತ ನೆಟ್ಟೆ ಕುಲ್ಲೋಡಿ ಯಾವ ನೆಟ್ಟೆ ಕುಲ್ಲೋಡು ಮುಂದೆ ನಿಕ್ಕೆ ಇತ್ತೆ ನಿಕ್ಕೆ ನಿಕ್ಕೆ
ಜಪ್ಪರುಂಡು ಜಪ್ಪರುಂಡು ಜಪ್ಪರ್ ಹಾಕುನಿತ್ತು ಇಲ್ಲ ಸೈಡ್ ಪೂರ ಕಟ್ಟುಂಡಕ್ಕ ಸೈಡ್ ಮಾಡಬೇಕು ಮಾಡು ಎಲ್ಲಿತ್ತು ಚುಪ್ರ ಗೊಬ್ಬೆದ ಈ ಗೊಬ್ಬೆದನಾ ಈ ಗೊಬ್ಬು ಜೌಲ ಈ ಬುಳಿಪುರ ಮಾತ್ರ ಈ ಬುಳಿಪುರ ಮಾತ್ರ ಮಾಡು ಮಾಡು ಸೈಡ್ ಕಟ್ಟಬೇಕು ಕಟ್ಟುಕ ಸೈಡ್ ಗಿಡಕೆ ಕಟ್ಟುಕ ಮುಟ್ಟೊಚ್ಚು ಬಾಬಾ ಗಿಟ್ಟಿ ಕಟ್ಟಡತ್ತ ನಾಯಿ ಬುಚ್ಚ ಬರ್ಪಣತ್ತ ಬುಚ್ಚ ಬರ್ಪೋಲ ಅಲ್ ಬರ್ಪೋಲು ಸೈಡ್ ಕಟ್ಟಡತ್ತ ಪೊರ್ಲ ಹೊಡತ್ತ ಈ ಬುಡ್ಚು ಮನ್ ಪುನಃ ಮುಟ್ಟೊಚ್ಚಿ ಮುಟ್ಟೊಚ್ಚಿ ಮುಟ್ಟೊಚ್ಚು ಬಾಬಾ ಇಲ್ಲಿ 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 ಈ ಲಕ್ ಈ ಜಪ್ಪರ್ ಮೂಲೆ ನನಗೆ ಇಲ್ಲ ವರ್ರಜ್ಜಿ ಬುಲಿಪತ್ತ ಈ ಮೂಲೆ ಜಪ್ಪು ಅವಾ ಕೈ ಬರ್ತೀನಿ ಅಮ್ಮ ಹೋಗಿ ಒಬ್ಬನಿಗೆ ಬರ್ತೀನ ಏನು ಯಾವ Deporci, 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 deporci. ಈ ಮುಟ್ಟೊಚ್ಚ ಮುಟ್ಟೊಚ್ಚಿ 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 ಮುಟ್ರಲ್ಲಿಯ ಮುಟ್ಟೊಚ್ಚಿ ಶೋಕ್ ಶೋಕ್ ಮುಟ್ಟೊಚ್ಚಿ ಶೋಕ್ ಅಪ್ಪನು ಮುಟ್ಟೊಚ್ಚಿ ಸೋಕುಂಡು ಮುಟ್ಟೊಚ್ಚಿ ಇಂದ ಶಾಕ್ ಹಾಕುನತ್ತು ಶಾಕ್ ಹಾಕೊಂಡು ಬನ್ನಿ ಅತ್ತು ಶೋಕುಂಡು ಮುಟ್ಟೊಚ್ಚಿ ಇಂದ ಓ ಪೂರ ಬತ್ತಿರು ತುಜಪ್ಪ ಪಪ್ಪ ತುಜಪ್ಪ ಪಪ್ಪಡ ತುಜಪ್ಪ ಪುಚ್ಚೆ ಹಾಕ್ಲಂತ ತುಜಪ್ಪ ಹೋಗಿ ತುಜಪ್ಪ ಪಪ್ಪನ ಮೊಬೈಲ್ ಇದ್ದಿರು ತುಜಪ್ಪ ಪೋ ಬತ್ತೆ 2 ಜನ ಪನ್ ಎಣ್ಣೆ ಬತ್ತೆ ಬೆಗತ್ತೊಂದು kulay jabbar appan itta porchi jabbar itta dalattu jabbar porchi amma dulawa po modal itte modal izzata modal izzata na mada amman badalollo jabbar nan porchi ಈ porchi ruttiji ಇದರ ಅರ್ಪಣ ಅಯ್ಯೋ ಆತುದು ಬೇಲ ಆತುಜಿ ಇತ್ತ ಪೋರ್ಚಿ ಬೇಲ ಆತುಜಕ್ಕ ದೊಂಬು ಪಾಂಡ ಅಂದು ಇಲ್ಲ ನನಗೆ ದೊಂಬು ಪೂಪು ನಂದು
ಟಾಯ್ಲೆಟ್ ಇಲ್ಲ ಟಾಯ್ಲೆಟ್ ಇಲ್ಲ ಪೋಡು ಮುಟ್ಟಚ್ಚಿ ಹಾಂ ಶಾಕ್ ಹಾಕ್ತೀನಿ ಶಾಕ್ ಹಾಕ್ತೀನಿ ಪೋರ್ಚಿ ಉಂಟು ಆಗ್ತಜಿ ಬೇಲೆ ಆಗ್ತಜಿ ಕಂಪ್ಲೀಟ್ ಆಯ್ತು ಜತ ಕಂಪ್ಲೀಟ್ ಆಗ್ತಜಿ ಇತ್ತೇನಿದ್ರು ಯಾರು ಕೂಡ ಓ ಇತ್ತೆ ಬೋರ್ಚಿ ಮುಟ್ಟಚ್ಚಿ ಶಾಕ್ ಜುಮ್ಮಿ ಬುಡ್ಡಿ ತಾಳ ಬರ್ಪು ರಡ್ಡು ಪುಚ್ಚಲ್ ಮೂಲಲ್ಲ ಜುಮ್ಮಿ ಬುಡ್ಡ ಅಂದಿತ್ತೆ ಜುಮ್ಮಿ ನಮ್ಮನೆ ಇಲ್ಲು ಪುರ ನೂಕುದೊಡಲ್ಲ ಮುಲ್ಲ ಪುಚ್ಚೆ ಬೈದ್ದೆ ಪುಚ್ಚೆ ಗಂಟೆ ಬೈದ್ದೆ ಗಂಟೆ ಬರ್ಸಲ್ಲ ಅರ್ಪು ನಂದು ಕತ್ತಲ ಬೂದಲ್ ಬರ್ಸಂತೆ ಅಂದ ಮಂಡೆ ಚಂಡಿ ಅಪ್ಪು ಗಂಟೆ ಅಪ್ಪನ ಗಂಟೆ ಅಪ್ಪುಜಿ ನಾವು ಇಲ್ಲು ಮಾಡಬೇಕತ್ತ ಹಾಗೆ ಬಾರಿ ಖುಷಿ ಆಯ್ತು ಬಾರಿ ಖುಷಿ ಆಯ್ತು ಮತ್ತೆ ಬಿಟ್ಟು ಹೋಗಿಲ್ಲ ಇಲ್ಲ ಅಕ್ಕ ಅಂದು ಅಕ್ಕ ಅಂದು ಇಲ್ಲಿ ಕಟ್ಟಿಯಲ್ಲ ಒಂದು ಬಾರಿ ಖುಷಿ ಇಟ್ಟು ಹೋಗಿಲ್ಲ ಮತ್ತೆ ಮಡಲಿ ಆಯ್ತು ಸೈಡಿಗೆ ಮಡಲಿ ತಿಜ್ಜತ ಪಾಲೆ ಮಡಲ್ ದಿಕ್ಕಣ ಮಾರ್ಲಾಯ್ತು ಈಗ ಇಲ್ಲಿ ಕಟ್ಟ ನಿಂತಾರೆ ಇಂಚ ಏಯ್ ಪಾತಿರ್ಲಿ ಪಾತಿರ್ನ ಅಪ್ಪನ ಮಧ್ಯೆ ಇದು ರೆಡಿ ಆಡು ಎಲ್ಲಿ ಆಡ ಇಲ್ಲಿ ಇಲ್ಲ childhood memory. ಮುಟ್ಟುಚಿಯಾ ನೀ ಜಪ್ಪರ್ ಬೋರ್ಚಿ ವೇಲಾತುಜಿ porci ಅಯ್ಯೋ ದೇವ ಐಕ್ ಬಟ್ ನತ್ತಿಯರ್ ಬ್ರಿಡ್ಜ್ ಐಕ್ ಬಟ್ ನತ್ತಿಯರ್ ರೆಡಿ ಬೋಡು ಇಂಚು ಬರೀ ಇಲ್ಲಿ ಕಟ್ಟದ ಇನ್ಸೈಡ್ ಎಲ್ಲ ಕಟ್ಟೊಡಿತ್ತು ಐಕ್ ಬಟ್ ನತ್ತಿಯರ್ ಬ್ರಿಡ್ಜ್ ರೀತಿ ಇಂಚು ಬರ ಹೆಂಗೆ ಸುತ್ತ ಪೂರ ಗಿಟ್ಕೆ ಕಟ್ಟದು ನೆಟ್ಟ ಬರ ಬಾಗಿಲು ಒಂದಿತ್ತ
ಪಾಲೆ ಮಡಲ್ ಪೂರ ಎಲ್ಲಿ ಮಟ್ಟಡೆಂಗ್ಲೊಂಜಿ ಪ್ರಯತ್ನ ದುಂದು ಚೈಲ್ಡ್ಹುಡ್ ಮೆಮೊರಿ ಇಜ್ಜಿ ಇಲ್ಲಿ ಕಟ್ಟೊಂದಿತ್ತ ಅಂದೆ ಕಣಿಂಚೆಲ್ಲ ಗಿಟ್ಟಿ ಕಟ್ಟಿಜ್ಜಿ ಬಾಕಿ ದಿಯರ್ ಹಾಕೊಂಡು ಮಟ ಪಾಲೆ ಮಡಲ್ ಅವಕ್ಕೆ ಬೂರು ಪೂರ ಬೋಡು ಹೈಕ್ ಬೋಡ್ತು ನತ್ತೇರು ಪೂರ ಪಕ್ಕ ಮಟ್ಟಿಗೆ ಈತು ಪೂರ ಅವರವರ ಇತ್ತೆ ಇಲ್ಲಿ ಕಟ್ಟೆದ ಹಂಚಿ ಎರಡು ಸೈಡ್ ಓಪನ್ ದಿದ್ದು ಅವರ ಫುಲ್ಲು ಗಿಕ್ಕಿ ಕಟ್ಟಿದ್ದು ಬಂದ್ ಮಲ್ತು ಒಂದು ಸೈಡ್ ಬಾಕ್ಲಿ ಒಂದಿತ್ತೆ ಇಲ್ಲಿ ಒಂದು ಪೂರ ಇಂಗ್ಲೊಂದು ಚೈಲ್ಡ್ಹುಡ್ ಎನ್ನ ಮೆಮೊರಿ ಇಲ್ಲಿ ಕಟ್ಟು ನೆಂಚ ಅಂದು ಯಾನು ಅವಕ್ಕೆ ನಾನು ದೊಡ್ಡಪ್ಪನ ಮಗೆ ಅಕ್ಕನಾಗ ಬಂತೆ ಮೆಗ್ದಿನಾಗ್ಲು ಈ ರಜೆಟ್ಟು ಪೂರ ತೋಟಡು ಇಂಚೆ ಇಲ್ಲಿ ಕಟ್ಟೊಂದಿತ್ತ ತೆನ್ನ ಮಗಕ್ಕೆ ಭಾರಿ ಖುಷಿ ಆಗ್ತಂಡೆ ಐಟೆ ಕುಲ್ಲು ಬೇಗಿನಿ ಐಟೆ ಜಪ್ಪುವೆಗೆ ಅವನೊಂದಿಲ್ಲಿ ವರ್ಷ ವರ್ಷ ನಮ್ಮ ಐಟೆ ಕುಲ್ಲು ಬೇನೊಂದಿಲ್ಲ ಇನಿ ಎಂಚಾಂಡಿ ಇಲ್ಲ ಎನ್ ಸೈಡ್ ಪೂರ ಅತ್ತೆ ಅವ್ರ ರೆಡಿ ಇಜ್ಜಿ ಅತ್ತೆ ಇತ್ತನೆ ಅತ್ತ ಮಲ್ತೆ ನನ್ನ ಮಗೆ ಕೂಡ ಆಯ್ಕೆ ಬೇವೊಂದಿಲ್ಲಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಇಂಚನೆ ಜಿಲ್ಲೆಯಲ್ಲಿ ಚೈಲ್ಡ್ಹುಡ್ ಮೆಮೊರಿ ಪೂರ ಇಕ್ಕಡೆ ಶೇರ್ ಮಲ್ತವನ್ಗ ಆಯಲೆ ಬೇವೊಂದುಲ್ಲಿ ಎನ್ನೆ ತಪ್ಪುನು ಬೇಪಟ್ಟಿಗೆ ಒಂದಿಂಡಿತ್ತೆ ಚೋಕಂಡ ಅಪ್ಪು